ಇಂಚಿನ ಆನು, ಇಂಚಿನ ಆನಾಗ ಇಂಚಿನ ಪೊಣ್ಣು. ಆಂಡ ಗುರುವಿಗೆ ಸೇರಿನ ಮಾತ್ರ ಒಂಜಿ ಫಲ. ಗುರುವಿಗೆ ಸೇರಿಸಿದ ಐಕೊಂಜಿ ಫಲ ದಾಲ ಇಜ್ಜಿ. 58 ಕೋಟಿ ಜೀವನ, ಮಾನವ ಜೀವನ ಶ್ರೇಷ್ಠವಾದ ಜೀವನ. 63 ಕೋಟಿ ಜೀವನ, 63 ಕೋಟಿ ಮಾನವ ಜೀವನ ಶ್ರೇಷ್ಠವಾದ ಜೀವನ. ಆ ಶ್ರೇಷ್ಠವಾದ ಜೀವನ ನಮ್ಮ ಏತು ತೀರ್ನ ಆತಾತು ಎಡ್ಡೆ ಕೆಲಸ ಮಂತೊಂದು ಪೋವಂತ, ಆಲು ಕೆಲಸ ಮಂತೊಂದು ಪೋಯರೆ ಬಲ್ಲಿ. ಎಡ್ಡೆ ತಿನ್ನಲ್ಪ ಹಾಲುಂಡು, ಹಾಲು ತಿನ್ನಲ್ಪ ಎಡ್ಡೆ ಉಂಡು. ಆ ನಮ್ಮ ತೀರ್ನಾತ್ ಎಡ್ಡೆ ಮಂತೊಂದೇ ಪೋಡು, ಹಾಲು ಮಂತೊಂದು ಪೋಯರೆ ಬಲ್ಲಿ. ఇప్పుడు ಮುರ ನಿಂತು ಇಲ್ಲಡೆ ಕೆಲವು ನಮ್ಮದ ಕ್ರಮ ಮಂತ ಮಕ್ಕಳು ಮಕ್ಕಳು ಎಂಗ್ಲೆಂಡ್ ಎಂಗ್ಲೆಂಡ್ ಕೆಲವು ನಮ್ಮದ ಕ್ರಮ ಪೂರ ಮಂತ ಮತ್ತ ಐಕ್ಯ ಐಕ್ಯ ನಮಕ್ ಹಿರಿಯಕುಲು, ನಮ್ಮ ಹಿರಿಯಕುಲು ಮುದ್ದು ಪೊಯ್ಯನ್ ನಮ್ಮ ಮಾತೊಂದು ಬೋದು ಮಂತೊಂದು ಹೋಗ್ಕೊಂಡು. ಈಗ ನಮಕ್ ಇಂಚಿನ ಗೊತ್ತು, ನಮಕ್ ದಾಲ ಗೊತ್ತಿದೆ. ಅಪಗ ಸುರುತ ದೇವೇರು ಏರು ಬಂದು ಅಣ್ಣಂಡ ಅಪ್ಪೆಮ್ಮಿ, ಬಕ್ಕ ಬಾಕಿದ ಪುರ ದೇವಿ. ಭೂಮಿಗೆ ಅಧಿಪತಿ ಏರು ಬಂದ ನಾಗದೇವರು. ಕಣ್ಣು ದೇವರು ತೋಜಿನ ದೇವರು ನಾಗದೇವರು. ದೇವರನ್ನ ಮಿತ್ತು ಹುಚ್ಚು ಪೂರ ದೇವರನ್ನ ಮೇಲೆ. ನಮ್ಮ ಕಣ್ಣು, ಕೈ, ಕಾರು ಸೃಷ್ಟಿ ಪೂರ ಸರಿ ಮಂತು ಕೊರ್ಪಿ ನಮ್ಮ ನಾಗದೇವರು. ನಿಕಲ ಕುತ್ಕೊಂಡು, ನಿಕಲ ಕುತ್ಕೊಂಡು, ಇನ್ನು ಅಂಗನವಾಗಲು. ಸತೀಶ್. ಪುಣ್ಯದ ಸೇತು ನಿಕ್ಲಿಗೆ ಮದುವೆ ಆಗುತ್ತೆ. ಬಟ್ ನಿಕ್ಲಿ ಕೆಲವು ನಮ್ಮ 1 ರೂಪಾಯಿ ಪಾವಳಿ ದೇವಸ್ಥಾನದ ಚಕ್ರ ತೇರು ಪೋನಾಗ ಅವು ಚಕ್ರ ಒಂಜೇ ಲೆಕ್ಕ ಪೋಣ ಮಾತ್ರ ಕೊರ್ದು ಕಂಡನೆ ಬಡಿದು ಬಂದಾಗ ಒಂಜಿ ಇಂಚ ಒಂಜಿ ಇಂಚ ಬಂದು ಸಂಸಾರ ಹೊಡ್ದ. ಒಂಜಿ ಪಾತ್ರ ಒವೇ ಒಂಜಿ ಕಾರಣ ಇಲ್ಲ. ಅಲ್ತ ಪಾತ್ರ ನಿನ್ನೆ ಮಾಡ್ಯಾರ, ನೀನೆಲ್ಲದ ಪಾತ್ರ ಅದೇ ಬಾರ ಸಂಸಾರ ಕಡಿಮೆ ಆಗ್ತದೆ. ಇಡೀ ಸಂಸಾರ ಆನುವಂತ ಉಪ್ಪುನೇ ಒಂಜಿ ಪೊನ್ನಡ ಆನಡ ದಾಳದಿ ಆನು ಬಸವೆ ಆಯ್ತು ఎందుకంತ ಮಾಡೋದು ಮಾತ್ರ. ಉಪ್ಪುನು ಪೊಣ್ಣು ಅವಳ ಎಂಕಲ ಕೋಟೆ ಅನ್ನಕಲ್ಲ ಮತ್ತೆ ಜಾಸ್ತಿ ಐದು ದೆಂಗದೆ ಅಂದಲ್ಲ. ನಿನ್ನ ಅಪ್ಪ ಕಪ್ಪು ಮತ್ತು ಇಂಚಿದ ಇಂಚ ಅಂಚ ನಿನ್ನ ಮಾಮಿಡದ ಅದಾನ ತಪ್ಪು ಆದುಕೊಂಡ ಈ ಸಿದ್ದು ನಿನ್ನ ಅಮ್ಮನ ಇಂಚ ಸೂಪತ್ತಲ್ಲ. ಅವೇ ಲೆಕ್ಕ ಅರೇನ ಅಪ್ಪೆನ ದಿಷ್ಟಿರ್ತುನ ಓವುಳ ತೊಂದರೆ ಇಲ್ಲ. ಅಪ್ಪನ ಬಾರ್ದು ಪೋನ ಇಲ್ಲ ಜಾತಿ ಪುರುಡು ಯಾಕೆ ತೂಂದು. ಅಪ್ಪ ದೇವರ ಎಂಕ್ಲೆ ಕಷ್ಟ ಕೊರ್ಪುಜಾರ ಅಪ್ಪಂದು ನಿಕ್ಲು ಇನ್ನ ದೇವರ ಕಷ್ಟ ಕೊರು. ದೇವರ ಕಷ್ಟ ಕೊರ್ಲೆ ಒನ್ನೆ ಅಟ್ ದಾಲ ಬೇಜಾರಿ. ನಿಕ್ಲೆ ಕಷ್ಟ ಬರ್ಪುಂಡು ಗೊತ್ತಂತ. ಕಷ್ಟ ಬರೋದು ದಾಲ ದೇವರ ಕಷ್ಟ ಕೊರ್ಪೇರಿ. ಕಷ್ಟ ಕೊರ್ ಕಷ್ಟ ಎಂಕ್ಲೆ ಕೊರ್ಲೆ ದೇವರೇ. ಅಟ್ ದಾಲ ಬೇಜಾರಿ. ಆಂಡ ಕಷ್ಟ ತಡಿ ಒಂದು ಶಕ್ತಿ ಕೊರ್ಲೆ ದೇವರೇ ಬಂದನಟ್ಟು ಗೊತ್ತಂತ. ಕಡಲಿಗೆ ಎಡ್ತೆ ಜಪ್ಪೆಲುಂಡು ಬೊಕ್ಕ ಸರಿ ಆಪುಜಿ ಅಂದೆ ಅಂದೆ. ಅಪಗ ಅಪ್ಪೆ ಈರ್ಲ ಒಂಜಿ ಇಲ್ಲಡ ಮರ್ಮಲ ಅದು ಪೋತಿನ ಒಂಜಿ ಮರ್ಮಲ ಬೇನೆ ಬೆಸರ ಇಂಚಿನ ಒಂದು ಈರೇ ಗೊತ್ತುಂಡು. ಒಂಜಿ ಪೊನ್ನಡ ಒಂಜಿ ಸಂಸಾರ ಆರು ಮನ್ಪೆರ್ಲ ಆಪುಂಡು, ಎಡ್ಡೆ ಮನ್ಪೆರ್ಲ ಆಪುಂಡು ಅಂದೆ ಈಡೆ ಕಡಿಮೆ ಬಂತೆ ಅಂಚ. ಈರ್ ಒಂಜಿ ಮರ್ಮಲ ಆದು ಪೋತಿನ ಎನ್ನ ಮರ್ಮಲ ಎಂಚ ತೋಡೊಂದು ಈರೇ ಪೂರ ಗೊತ್ತು. ಆಂದಲ ಕಣ್ಣು ಪಣ ಒಂದು ದಾಲಂಚಿ. ಅಪಗ ಈರ್ನ ಮಗಲ್ ತಪ್ಪು ಮಂತನೆ ದಾದ ತಪ್ಪು ಅನ್ಪರ ಅಂಚನೆ ಆ ಪೊಣ್ಣು ದಾದ ಅಲ್ಲ ತಪ್ಪು ಮಂತನೆ ಈರು ಮಾಪ ದಮಂಡ ಅಪ್ಪು ಸಾಂಕದೇರು. ಮಿತ್ತು ದಿನ ಕಕ್ಕೆಗೊನು ತಿತ್ತು ದಿನ ಪಿಜಿನ್ಕೊನು ಪನ್ಪಿನ ಒಂಜಿ ಗಾದೆ ಉಂಡು. ಆ ಪ್ರಕಾರ ಅಕುಲು ಪ್ರೀತಿಲಿ ಸಾಂಕದೇರು. అంటే దాదాపు ಹೆಚ್ಚು ಕಮ್ಮಿ ಆದ ಪಂಡ ಈರ್ನ ಮಗಲು ತಪ್ಪು ಮಂತನ ಇಂಚ ಮಾಪು ಮನ್ಪಲ್ಲ. ಆ ಪ್ರಕಾರ ನಿಕುಲು ಮಾಪು ಮಾಡ್ರು. ಬೊಕ್ಕ ನಿಕುಲು ದಾನ ಪಂಡ ಕಂಡ ಘಟನ ನಿಕುಲು ನಿಕುಲು ಕುಲ್ದು ಆಲೋಚನೆ ಮಂತು ನಿಕು ತೀರ್ಮಾನ ಮಾಡ್ರು. ಓ ಒಂಜಿ ವಿಷಯ ಅದು ಬಂದಾಗ ಎರ್ತ ಜಪ್ಪೆಲ್ ಬಂದಾಗ ಅಪಗ ದಾನೆ ಪಂಡು ಆಕಲ್ ನಿಕಲ್ ಸಂಬಂಧ ನಿಕಲ್ಡ ಆಯ್ಜ ನಿಕುಲು ಪಿದರ್ದ. ಈ ಪೊನ್ನಣ ಅರಬಾರ ಈ ಎಂಕಲ್ ಈ ಪೊನ್ನಣ ಅರಬಾರ ನನ್ನ ನಿಕಲ್ ನೀರು ನೀರ್ದಲ್ಲ.